ಹಲೋ ಎವ್ರಿವನ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೋಲರ್ ಮಾತಲ್ಲ ಯಾನು ಹುಷಾರುಲ್ಲ ಯಾನ್ ಜೆತ್ತಿತ್ತ ಆಕ್ಚುಲಿ ಇತ್ತ ಗಂಟೆ ಬೈ ಆಚಾರ ಒಂದು ಬತ್ತನ ದಯ ಜೆತ್ತಿನ ಪಂಡ ಎಕ್ಸಾಮ್ ಇತ್ತು ನೀನು ಅಂಚಾನು ಕೋಡೆ ಇನಿ ಮುರಾಣಿ ಪುರ ಬೇಗ ಲಕ್ಕೊಂಡಿತ್ತೆ ಮೂಜಾರೆ ಗಂಟೆ ಈಗ ಬೇಗ ಲಕ್ಕೊಂಡಿತ್ತೆ ಓತೆರಿತ್ತು ಬುಕ್ ಎಂಕ್ ದಯ ಬೇಗ ಲಕ್ಕುನ ಪಂಡ ಆಜಾರೆ ಆಜ್ ಮುಕ್ಕಲನಗೆ ಎಂಕ್ ವಿಟ್ಲಾಡಿಪೋಡು ವಿಟ್ಲಾಡ್ದು ಬಸ್ ಉಂಡು ಸೊ ಬೇಗ ಲಕ್ಕೊಡಾಪುಂಡು ಅಂಚ ಲಕ್ಕದ ರಿವಿಷನ್ ಮಂತದ ಬೇಗ ಓದಿತ್ತೆ ಇಲ್ತ ಎಕ್ಸಾಮ್ ದ ಬಗ್ಗೆ ನಿಕಲ್ಲ ಚೂರು ಪನೋಡಿ ಯಾನು ಜಿಂಜ ಓದಿತ್ತೆ ಏತ್ ಬಂಗಾತದ ಎಂಕೆ ಗೊತ್ತು ಏತ್ ಕ್ವಶನ್ ಓದಿದೆ ಅಂದ್ರೆ ಆಲ್ಮೋಸ್ಟ್ 5 ಮಿತ್ತು ಕ್ವಶನ್ಸ್ ಓದಿತ್ತೆ ಬಟ್ ಇಂತ ಕ್ವಶನ್ ಪೇಪರ್ ತೂನಾಗ ಇಂಕ ಜಿಂಜ ಬೇಜಾರ ದಯ ಪಂಡ ಯಾನು ಓದಿನ ಜಿಂಜ ಕ್ವಶನ್ ಆಲ್ಮೋಸ್ಟ್ ಓ ಕ್ವಶನ್ ಜನ ಖಾಲಿ ರಡ್ಡೇ ಕ್ವಶನ್ ಇತ್ತಾನೆ ಎಕ್ಸಾಮ್ ಒಂಜಿ ಸೆಕ್ಷನ್ ಹೇಗೆ ಬರೋದು ಎಲ್ಲಿಯ ಕ್ವಶನ್ ಆನ್ಸರ್ ಓದಿತ್ತೆ ಅವು ಸೆಕ್ಷನ್ ಸಿಗ್ ಕೊರ್ದಿತ್ತೆ ಒಂಜಿ ಸೆಕ್ಷನ್ ಬಿ ಒಂಜಿ ಕ್ವಶನ್ ಗೊತ್ತಿತ್ತು ಖಾಲಿ ರಡ್ಡೇ ಕ್ವಶನ್ ಗೊತ್ತಿತ್ತು ಆತ ಎಫರ್ಟ್ ಪಾಡ್ದಿತ್ತೆ ಇಟ್ಸ್ ಓಕೆ ದಯತ ಪಂಡ ಅವೇ ಅಂಡ ಖಾಲಿ ಬಿಡ್ತಿದ್ವಿ ಒವೇ ಕ್ವಶನ್ ಆನ್ಸರ್ ಓ ಪೂರ ಕಲ್ತಿತ್ತೆ ಪೂರೆಲ್ಲ ಮ್ಯಾಕ್ಸಿಮಮ್ ಅಟೆಂಪ್ಟ್ ಮಾಡ್ತದೆ 28 ಪೇಜ್ ಬರುತ್ತೆ 28 ಪೇಜ್ ಬರುತ್ತೆ ಸೊ ಅಜ್ಜ ನಂಬುದೆ ಪಾಸ್ ಮಂತುರ್ವಿರಿಂದ ಯಾನು ಭಂಗ ಬರ್ತದೆ ಸೊ ದಾಲ ಭಂಗ ಬರಂದೆ ಪಾಸ್ ಆಗುಂದು ನೆನ್ ತೊಂಡ ಪಾಸ್ ಆವಂದು ದೇವೇರೆ ನಂಬುಂಡ ಸೊ ಹೈ ಎಫರ್ಟ್ ಪಾಡ್ದು ಭಂಗ ಬತ್ತ ನಿರ್ಧಾರ ಒಂಜಿ ಪಾಸ್ ಮಂತುರ್ವಿರಿಂದ ಧೈರ್ಯ ಉಂಡು ಪಾಸ್ ಆಪೇನೆ ಸೊ ಇನಿದಾಲ ವಿಡಿಯೋ ಮನ್ಪೊಡು ಇಜ್ಜಂಡು ಬಟ್ ದಾಯ್ತ ಒಂಜಿ ವಿಡಿಯೋ ಮನ್ಪೊಡು ನಾನುಂಡು ಇಂಕ್ ಅಂಚ ವಿಡಿಯೋ ಮಂತೊಂದುಲ್ಲ ಇತ್ತೆ ಆಜರೆ ಅಂಡ್ ರಪ್ಪ ಇಂಕ್ ಮೀದು ಫ್ರೆಶ್ ಆದ ಉಂಡುದು ದೀಪದಿದ್ದು ಸೊ ಮೀದು ದೀಪದಿದ್ದು ಉಂಡುದು ಅಂಗಡಿಗೆ ಪೋಡು ಅಂಗಡಿ ಅಂತ ಕೆಲಸ ಉಂಟು ನಿಖಿಲಂತ ಪಾತೇರಿರುಂಡು ಬಳೆ ಪೊಯ್ ಅಮ್ಮ ಅಮ್ಮ ಇನ್ನಿತ್ತ ಎಕ್ಸಾಮ್ ಉಂಡು ಪೈಲಿ ಫೈಲ್ ಗಂಟೆ ಏಲಾಂಡು ಇದೇ ಪುಲ ಕತ್ತಲೆ ಕತ್ತಲೆ ಒಂಜಿ ಸರ್ಪ್ರೈಸ್ ಉಂಡು ಚಲೇಂಗೆ ಚಲೇಂಗೆ ಕೋಡೆ ಎಕ್ಸಾಮ್ ಓದೊಂದಿತ್ತೆ ಅಂಚನೆ ಕಸ್ಟಮರ್ಲ ಇತ್ತೇರೆ ಅಂಚ ಒವೇ ಡ್ರೆಸ್ ಎಲ್ಲ ಮಡಿತಿದ್ದಿಜ್ಜಿ ಪೂರ ಅಂಚನೆ ಉಂಡು ತೆಂಕ್ ಮಡಿತ ದಿವಡ ಬರ್ಚ ಅಂತ ಕನ್ಫ್ಯೂಸ್ ಆಗುಂಡು ಬಿಕಾಸ್ 7 ಗಂಟೆ ಕರೆಕ್ಟ್ 7 ಗಂಟೆಗೆ ನಾನು ಓದೋದು ಸ್ಟಾರ್ಟ್ ಮಾಡ್ಬೋದು 7 ಗಂಟೆ ಇರ್ದು 15 ಗಂಟೆ ಮುಟ್ಟ ಓದೋಡೊಂದುಲ್ಲೆ ಆಡ ಬುಕ್ಕು ನೆತ್ತ ಅಡಿಟ್ಟೆ ಉಂಡು ಬುಕ್ಕು ನಾಡು ನೆನ್ಸಿತ್ತೆ ಮೂಲೆ ಒಳಗೆ ಇದ್ದಿತ್ತೆ ಕೋಡೆ ಮುಕ್ಕಿತ್ತು ಯಾನಿಕ್ಲೆ ಬುಕ್ಕು ತೋಜ ಇವತ್ತು ಮಲ್ಲೊಂದು ಒಂದು ಐದು ಅದಿಕೊಂಡು ಪ್ರಾಜೆಕ್ಟ್ ಮ್ಯಾನೇಜ್ಮೆಂಟ್ ಈ ತುಂಡು ಗೈಸ್ ತೇನು ಓದನ್ನ ತರ ತಿರುಗಿದು ಬೂರ್ನು ನೆನತೆ ಓದೋಡು ಯಾ ಓದ್ ಬೇ ಬುಕ್ಕ ತಿರ್ಗ ಯಾ ಓದಿನ ಲೊಕೇಶನ್ ಒಂದು ಜಾಸ್ತಿ ಏನು ಮೂಳೆ ಕುಲು ಒಂದು ಓದೋ ಒಂದಿಪ್ಪೆ నేను ಎಲ್ಲ ಬಲ್ಪುಗು ಮಡಿತಿದ್ದೀಪೆ ಇತ್ತೇನು ಓದರೆ ಸ್ಟಾರ್ಟ್ ಮಾಡ್ಪೆ ಬಿಕಾಸ್ ಮಡಿತೊಂದು ಕುಲ್ಲುಂಡ ಜಿಂಜ ಲೇಟ್ ಆಪುಂಡು ಒಂಜಿ ಅರ್ಧ ಗಂಟೆ ಇರ್ದು ಜಾಸ್ತಿ ಬೋಡು 3/4 ಗಂಟೆ ಮಿನಿ ಬೋಡಾವು ಬುಕ್ಕೊಂಜಿ ವಿಷಯ ಆಯ್ತಪ್ಪ ನಿಕ್ಲ ಡ್ರೆಸ್ ಅಂಗಡಿ ಪೂರ ಪೋಯರಂಡ ದೆನ್ ಆರ್ಡರ್ ಅತ್ತು ಜಸ್ಟ್ ರಿಕ್ವೆಸ್ಟ್ ಪೂರೆಲ್ಲ ಒಯ್ತು ಪಾಡಿಸಿ ಇದು ಯಾನೇ ಒಯ್ತು ಪಾಡ್ದೆ ನಕ್ಲಿ ತೋಜದ್ ನಿಕ್ಲ ಆ್ಯಸ್ ಎ ಕಸ್ಟಮರ್ ಜಸ್ಟ್ ದೆಪ್ಪುನ ನಿತ್ತಂಡ ಐನಾತ್ ಕಮ್ಮಿ ಒಯ್ತು ಪಾಡಲು ಟ್ರೈ ಮಾಡ್ಬಿಳೆ ಬಿಕಾಸ್ ಮಡಿತೀರ ಜಿಂಜ ಬೇಲೆ ಹಾಕೊಂಡು ನಾಟ್ ಆರ್ಡರ್ ಜಸ್ಟ್ ರಿಕ್ವೆಸ್ಟ್ ಬುಕ್ ರೆಡಿ ಸ್ಟಡಿ ಗೋ ಕೋಡೆದ ಇಟ್ಸ್ ಓಕೆ ಚಲ್ತಾ है ಸತ್ಯ ಬುಕ್ಕುದು ನಾನು ತಲೆ ತಿರುಗಿದು ಆ ತುಂಡು ನೆತ್ತೆ ಕ್ವಶನ್ಸ್ ಪುರ ಏನು ಕಲ್ತ್ಕೊಂಡು ಬರೆದಿದ್ದೆ ನಿಕ್ಕೆ ತೂಡಿ ನಿಂಗೆ ಕ್ವಶನ್ ಓದಿದೆ ತೂಕ ಎಲ್ಲಂಜಿದ ಎಕ್ಸಾಮ್ ಎಂಚೆಪ್ಪುನುಂದು ಆ್ಯಂಡ್ ಎಲ್ಲಂಜಿ ಕಾಂತಾರ ಮೂವಿಗೆ ಬೇರುಂಡು ಎಲ್ಲ ವ್ಲಾಗ್ ಮಾಡ್ತಾರೆ ಟ್ರೈ ಮಾಡ್ತಾರೆ ಎಕ್ಸಾಮ್ ಆಗಿ ಕಲ್ತಿರೋದು ಎಂಕ್ಲು ಪೋಪುನೆ ಸೊ ನಿಕ್ಲು ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತೇನೆ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡ್ಲಿ ಗೈಸ್ 300 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಂಡ್ ಎಕ್ಸಾಮ್ ಆಪುನೆಕ್ ದುಂಬು 400 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಮಾಡ್ಲಿ ಲಾಸ್ಟ್ ಎಕ್ಸಾಮ್ 18 ಎಕ್ಸಾಮ್ ಆಯಕ ಕಂಟಿನ್ಯೂಸ್ ವಿಡಿಯೋ ಪಾಡೋದು ಮೋಸ್ಟ್ಲಿ ನಾನು ಡೈಲಿ ವ್ಲಾಗ್ ಪಾಡೋದು ಥಿಂಕ್ ಮಂತೊಂದುಲ್ಲೆ ಆ್ಯಂಡ್ ಡೈಲಿ ವ್ಲಾಗ್ ಪಾಡೋದು ಹಿಂಗೆ ಆಸೆ ಎಲ್ಲ ಉಂಡು ಸೊ ನಿಕ್ಲು 400 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಮಾಡ್ಲಿ ಆಯ್ನಾತು ಬೇಗ ನೆಕ್ಸ್ಟ್ ವ್ಲಾಗ್ ಬರೋದಿಪ್ಪುಂಡು ಆ್ಯಂಡ್ ಯಾವ ಟೈಮ್ ವೇಸ್ಟ್ ನಾನು ಏನಿತ್ತೆ ಓದರೆ ಸ್ಟಾರ್ಟ್ ಮಾಡ್ಪೆ ಬಾಯ್ ಓದುದಾಂಡು ಗೈಸ್ ಇತ್ತೆ ಗಂಟೆ 8:40 ನನ್ನ ಪಿದಾಡ್ನೆ ಆ್ಯಂಡ್ 300 ರೂಪಾಯಿ ಸೇಲ್ ಆಂಡ್ ಬೇರೆಲ್ಲಾಂಡ್ ಸೊ ನನ್ನ ಓದೇರಿಸಿ ಕಣ್ಣು ಉಯ್ಯುಂಡು ಇಂಕು ಜೋರು ಇಲ್ಲಡೆ ಪೂತು ಜೆಪ್ಪುನೆ
ತೆಪ್ಪಿದೆ ಫುಲ್ ಕತ್ತಲುಂಡು 8:40 ಆಲ್ಮೋಸ್ಟ್ 1 ಗಂಟೆ ಒಂದು ಬತ್ತಂಡೆ ನಾನು ಇಲ್ಲಡಪೋದು ಜೆಪ್ಪುನೆ ಎಲ್ಲ ಚೂರು ಲೇಟ್ ಆದ ಲಕ್ಕಬೆ ಎಲ್ಲ ಫುಲ್ ಓದ್ಬೆ ತೂಕ ಎಕ್ಸಾಮ್ ಏನು ಜೆಪ್ಪುನೊಂದು ನೆಕ್ಸ್ಟ್ ವಿಡಿಯೋ ಅಪ್ಡೇಟ್ ಮಾಡ್ಬೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಈ ವಿಡಿಯೋ ನಿಕ್ಲಿಗೆ ಎಂಟರ್ಟೈನಿಂಗ್ ಆಗಿದೆ ಲೈಕ್ ಕೊಲೆ ಮಲ್ಪೊರ್ಚಿ.